ತುಳುನಾಡದ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲೆ ನಿಕಲ್ ತೋಂದುಲ್ಲರು ಸುಮಾ ಲೈಫ್ ಸ್ಟೈಲ್ ನಿಕಲ್ ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆತ್ಸೇರ್ ಪಂಡ ಇತ್ತೇನೆ ಆಲೆ ಅಂಚನೆ ಕೈತಲ ತೋಜುನಂಚಿತ್ತಿನ ಗಂಟೆದ ಚಿಹ್ನೆಲ್ನ ಪ್ರೆಸ್ ಮಲ್ಪುಲೆ ಅಪಗ ಯಾನ್ ಪಾಡುನಂಚಿನ ಪ್ರತಿಯೊಂಜಿ ವಿಡಿಯೋಲ ನಿಗ್ಲೆ ನೋಟಿಫಿಕೇಶನ್ ದ ಮುಖಾಂತರ ನಿಗ್ಲೆನ್ ತಲುಪುಂಡು ನಿಗ್ಲೆಗ್ಲ ಸುಲಭವಾದ ಎನ್ನ ವಿಡಿಯೋಸ್ ಲೆನ್ ಪೂರ ತೂವೊಲಿ. ಓಕೆ, ಯಾನಿನಿ ರಡ್ಡ್ ರೀತಿದ ಮಿಲ್ಕ್ ಶೇಕ್ ಮಲ್ತೊಂದುಲ್ಲೆ. ಇತ್ತೆ ಮಸ್ತ್ ಸೆಕೆ ಉಪ್ಪುನೆರ್ದಾದ್ ಯಾನ್ ಎನ್ನ ಇಲ್ಲಡ್ ಮಲ್ತೊಂದುಲ್ಲೆ ಅಂಚನೆ ನಿಕ್ಲೊಟ್ಟಿಗ್ಲ ಶೇರ್ ಮಲ್ತೊಂದುಲ್ಲೆ. ಸುರುಕಾದ್ ನಮ ಇತ್ತೆ ಪರ್ಂದದ ಮಿಲ್ಕ್ ಶೇಕ್ ಮಲ್ತೊನ್ಗ. ಯಾನ್ ಮೂಲು ಎಂಕ್ಲ ತೋಟೊಡೆ ಆಯಿನಂಚಿನ ಪರ್ಂದನು ತುಲೆ ಕಟ್ ಮಲ್ದಿವಂದೆ ನೆಟ್ಟೊಂಜಿ ಮೂಜೇರ್ದ್ 4 ಪರ್ಂದು ಉಂಡು. ಅಂಚನೆ ಅರ್ಧ ಕಪ್ದಾದ ಸಕ್ಕರೆ, ಒಂಜಿ ಗ್ಲಾಸ್ದಾದ ಪೇರು, ಒಂಜಿ ಕಪ್ದಾದ ವೆನಿಲಾ ಐಸ್ ಕ್ರೀಮ್. ಇತ್ತೆ ನಮ ಒಂಜಿ ಮಿಕ್ಸಿ ಜಾರ್ ದೆತೊನ್ಗ. ನೆಕ್ಕಿತ್ತೆ ಕಟ್ ಮಲ್ತದ ಇಡ್ನಂಚಿನ ಪರ್ಂದನು ಪಾಡೊನ್ಗ. ಅಂಚನೆ ಅರ್ಧ ಕಪ್ದಾದ ಯಾನ್ ಸಕ್ಕರೆ ಪಾಡೊಂದುಲ್ಲೆ, ನಿಕ್ಲೆಗ್ ಟೇಸ್ಟ್ಗೆ ಏತ್ ಬೋಡು ಆತ ಪಾಡೊನೊಲಿ. ಒಂಜಿ ಕಪ್ದಾದ ವೆನಿಲಾ ಐಸ್ ಕ್ರೀಮ್, ಅಂಚನೆ ಒಂಜಿ ಗ್ಲಾಸ್ದಾದ ಪೇರು ಪಾಡ್ದು ಎನ್ನಿತ್ತೆ ನಮ್ಮ ನೈಸಿಡು ಕಡೆವಣ್ಗ. ಓಕೆ, ತೂವೊಂದುಲ್ಲರೆ ಇತ್ತೆ ಪರ್ಂದದ ಮಿಲ್ಕ್ ಶೇಕ್ ರೆಡಿ ಆತಂಡು. ಇಂದು ಮಸ್ತ್ ಮಸ್ತ್ ಟೇಸ್ಟ್ ಆದಿಪ್ಪುಂಡು. ಜೋಕ್ಲೆ ಪೂರ ಏರೆಗ್ ಪರ್ಂದ್ ತಿನ್ನರೆ ಇಷ್ಟ ಇಜ್ಜೋ ಅಂಚಿನಕ್ಲೆಗ್ ನಿಕ್ಲು ಈ ನಮೂನೆ ಪರ್ಂದದ ಮಿಲ್ಕ್ ಶೇಕ್ ಮಲ್ತ್ ಕೊರ್ಲೆ ಖಂಡಿತವಾತಲ ಅಕ್ಲು ಇಷ್ಟ ಪಡ್ದು ಪರ್ಪೇರು. ಅಂಚನೆ ನೆಕ್ ನಮ್ಮ ವೆನಿಲಾ ಐಸ್ ಕ್ರೀಮ್ ಪಾಡ್ನೆಡ್ದಾದ್ ವೆನಿಲಾ ಫ್ಲೇವರ್ ನಮ್ಗೆ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು. ಓಕೆ, ಇತ್ತೆ ನಮ್ಮ ಪರ್ಂದದ ಮಿಲ್ಕ್ ಶೇಕ್ ರೆಡಿ ಆತನತಿ. ನೆಕ್ಸ್ಟ್ ನಮ್ಮ ದಾಳಿಂಬೆ ಮಿಲ್ಕ್ ಶೇಕ್ನ ಮಲ್ತೊನ್ಗ. ಅಂಚನೆ ದಾಳಿಂಬೆ ಮಿಲ್ಕ್ ಶೇಕ್ ಯಾನ್ ದಾದ ಪೊರದೆ ತೊಂದೆ ಪಂಡದ ತೂಕ ತುಲೆ ಯಾನ್ ಮೂಲು ಒಂಜಿ ಕಪ್ದಾದ ದಾಳಿಂಬೆದ ಬೀಜದ ತೊಂದೆ. ಅಂಚನೆ ಒಂಜಿ ಗ್ಲಾಸ್ದಾದ ಪೇರು, ಒಂಜಿ ಅರ್ಧ ಚಮಚದಾದ ಮೂಲು ಏಲಕ್ಕಿದ ತೊಂದೆ ಯಾನ್, ಒಂಜಿ ಅರ್ಧ ಕಪ್ದಾದ ಸಕ್ಕರೆ. ಓಕೆ, ಯಾನಿತ್ತೆ ಮೂಲು ಒಂಜಿ ಮಿಕ್ಸಿ ಜಾರ್ ದೆತೊಂದೆ. ನೆಕ್ಕಿತ್ತೆ ನಮ್ಮ ದಾಳಿಂಬೆನ್ ಪಾಡೊನ್ಗ. ಅಂಚನೆ ಅರ್ಧ ಕಪ್ದಾದ ಸಕ್ಕರೆ ಪಾಡೊಂದುಲ್ಲೆ, ನಿಕ್ಲಿಗೆ ನಿಕ್ಲಿಗೆ ಟೇಸ್ಟಿಗೆ ಬೋಡಿತ್ತಿನಾತು ಪಾಡೊನೊಲಿ. ಒಂಜಿ ಅರ್ಧ ಚಮಚದಾದ ಏಲಕ್ಕಿ ತುಲೆ. ಓಕೆ ಫ್ರೆಂಡ್ಸ್, ತೂವೊಂದುಲ್ಲರೆ ಇತ್ತೆ ದಾಳಿಂಬೆದ ಮಿಲ್ಕ್ ಶೇಕ್ ರೆಡಿ ಆತಂಡು. ಈ ದಾಳಿಂಬೆದ ಮಿಲ್ಕ್ ಶೇಕ್ಲ ಮಸ್ತ್ ಟೇಸ್ಟ್ ಆದಿಪ್ಪುಂಡು. ನೆಕ್ ಪಾಡ್ನಂಚಿನ ನಮ್ಮ ಏಲಕ್ಕಿದಾದೋಂಡು ನಮ್ಗೆ ಜೀರ್ಣ ಶಕ್ತಿನ ಜಾಸ್ತಿ ಮಲ್ತದು, ನಮ್ಮ ಜೀರ್ಣಕ್ರಿಯೆ ಸರಿಯಾದ ಯಾರ ನಮ್ಗೆ ಹೆಲ್ಪ್ ಮಲ್ಪುಂಡು. ಅಂಚನೆ ಯಾನ್ ಮೂಲು ಪೇರನ್ನು ಕೊದಿಪ್ಪದು ಅರಪ್ಪದು ಒಂಜಿ ಅರ್ಧ ಗಂಟೆ ಫ್ರಿಜ್ಜಿಡ್ ದೀರ್ದು ನೆನೆ ಯೂಸ್ ಮಲ್ತೊಂದೆ. ಅಂಚಾದ ನಮಕ್ ದಾಳಿಂಬೆ ಮಿಲ್ಕ್ ಶೇಕ್ ಆದಿಪ್ಪು, ನಮ್ಮ ಪರ್ಂದದ ಮಿಲ್ಕ್ ಶೇಕ್ ಆದಿಪ್ಪು ಮಸ್ತ್ ಕೋಲ್ಡ್ ಆದಿಪ್ಪುಂಡು. ನೆನ್ನು ನೆಕ್ಸ್ಟ್ ವರ ನಮ್ಮ ಫ್ರಿಜ್ಜಿಡ್ ದೀರ್ದು ಯೂಸ್ ಮಲ್ತೊನಂಚಿನ ಅಗತ್ಯ ಉಪ್ಪುಜಿ. ಅಂಚನೆ ಮಸ್ತ್ ಸೆಕೆ ಇಪ್ಪುನಂಚಿನ ಟೈಮುಡು ಈ ರೆಡ್ ಮಿಲ್ಕ್ ಶೇಕ್ ನಮ್ಮ ಸುಲಭವಾದ ನಮ್ಮ ಇಲ್ಲಡೆ ಮಲ್ತೊಂದು ನಮ್ಮ ಬಾಡಿ ನಮ್ಮ ಕೂಲ್ ಮಲ್ತೊನೊಲಿ. ಪಿದೈಡ್ ನಮ್ಮ ಕಾಸು ಕೊಡ್ದು ಜ್ಯೂಸ್ ಪರ್ಪುನ ಹಿಡ್ದು ಇಲ್ಲಡೆ ಸಿಂಪಲ್ ಆದ ಟೇಸ್ಟಿ ಆದ ನಮ್ಗೆ ಮಲ್ತು ಪರೋನೊಲಿ. ಓಕೆ, ಖಂಡಿತವಾದ್ಲ ನಿಕ್ಲೆಗ್ ಇನಿತ ಎನ್ನ ಈ ರೆಡ್ ಮಿಲ್ಕ್ ಶೇಕ್ ಇಷ್ಟ ಆದ ಪಂಡ್ದು ಯಾನ್ ಎನ್ನಿಯೊನ್ನೆ ಫ್ರೆಂಡ್ಸ್. ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಅಂತೂ ಮರಪೋರ್ಚಿ. ಅಂಚನೆ ಎಲ್ಲ ತಿಕ್ಕುವೆ ಯಾನ್ ಪೊಸತೊಂಜಿ ವಿಡಿಯೋ ದೊಟ್ಟುಗು ಒಡೆ ಮುಟ್ಟಾಗ ನಿಕ್ಲೆಗ್ ಕಾತೊಂದುಪ್ಪುಲೆ. Take care, bye bye.